ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ನಮಸ್ಕಾರ. ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಾಡ್ತಂದುಲ್ಲ, ಅವೇ ಸ್ವೀಟ್ ಅಂಡ್ ಸ್ಪೈಸಿ ಆಮ್ಲೆಟ್. ಸ್ವೀಟ್ ಅಂಡ್ ಸ್ಪೈಸಿ ಆಮ್ಲೆಟ್ ಮನ್ಪೆರೆ ದಾದ ಮಾತ ಐಟಮ್ಸ್ ಬೋರ್ಡ್ ತೋಕ ರಡ್ ಕೆತ್ತಿ ಕಟ್ ಮಲ್ತಿನ ಟೊಮೆಟೊ, ಕಟ್ ಮಲ್ತಿನ ಆನಿಯನ್, ಕಟ್ ಮಲ್ತಿನ ಗ್ರೀನ್ ಚಿಲ್ಲಿ ಬೊಕ್ಕ ಇಂದು ಮೈನ್ ಒಂಜಿ ಐಟಮ್ ನೆಕ್ ಅವೇ ಲೇಸ್ ಅತ್ತಂಡ ಬಿಂಗೋ ಕೊಡಂಜಿ ಐಟಮ್ ನಬಾಟಿ. ನನೊಂಜಿ ಬೌಲ್ಗೆ ತೊಂದು ಐಕ್ ಮುಂಚಿತ ಪೊಡಿ, ಮಂಜಲ್ತ ಪೊಡಿ, ಉಪ್ಪು, ಕಾಯಿ ಮುಂಚಿ ಕಟ್ ಮಲ್ತಿನ ನೀರುಳ್ಳಿ, ಟೊಮೆಟೊ ಬೊಕ್ಕ ರಡ್ ಕೆತ್ತಿ ಪಾಡ್ದು ಶೋ ಕುಡೆ ಮಿಕ್ಸ್ ಮಲ್ಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ದ ಬಗ್ಗೆ ಕಮೆಂಟ್ ಮಲ್ಪುಲೆ, ಲೈಕ್ ಮನ್ಪುಲೆ, ನಮ್ಮ ವಿಡಿಯೋಸ್ನ ಶೇರ್ಲ ಮನ್ಪುಲೆ. ಅವು ಆತಂದೆ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಇಡಿಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ಐಟ್ ಒಂಜಿ ಪ್ಯಾನ್ ದೀಕ ಚೂರು ಆಯಿಲ್ ಪಾಡ್ಗ. ಆಯಿಲ್ ಬೆಚ್ಚ ಆನಗ ಲೇಸ್ ಅತ್ತಂದ ಬಿಂಗೋ ಇಂಚ ಫುಲ್ ದೀವೋಡು. ನನ ನೆತ್ತ ಮಿತ್ ಮಿಕ್ಸ್ ಮಲ್ತಿನಂಚಿನ ಎಗ್ ಮೈಪಡು. ನೆತ್ತ ಮಿತ್ ನಾನಲ ಚೂರು ಲೇಸ್ ಅತ್ತಂದ ಬಿಂಗೋ ದೀವೋಡು. ನನ ನಬಟಿ ದೀವೋಡು. ನನ ಚೂರು ಎಡ್ಡೆ ಮುಂಚಿತ ಪೊಡಿ ನೆತ್ತ ಮಿತ್ ಪಾಡುಡು. ನನ ಇಂದು ಮುಚ್ಚಿದ ದೀಕ ಚೂರು ಕುಕ್ ಆವಡ್. ನನ ಇಂದು ಓಪನ್ ಮಲ್ತು ತೂಗ. ವಾವ್, ತುಲೆ ನಮ್ಮ ಸ್ವೀಟ್ ಅಂಡ್ ಸ್ಪೈಸಿ ಎಗ್ ಆಮ್ಲೆಟ್ ರೆಡಿ. ಇಂದು ಒಂಜಿ ಸಿಂಪಲ್ ರೆಸಿಪಿ ನಿಕಲ್ಲ ಇಲ್ಲಲು ಮಲ್ತು ತೂಲೆ ಬೊಕ್ಕ ನಮಕ್ ಐತ ಬಗ್ಗೆ ಕಮೆಂಟ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಆತು ಬರ್ಕ ಆಡಮುಟ್ಟ ಮಾತೆರೆಗ್ಲ ಬಾಯ್.